ಹಾಯ್ ಗೈಸ್ ತಿನ್ನಿ ಮಡಲ್ದ ಮೈಪು ದೆಪ್ಪುಗ ಎಂಚ ಮೈಪು ದೆಪ್ಪು ತೂಕ ಗೈಸ್ ಪಜ್ಜಿ ಮಡಲ ಲಾಯ್ಕಾಪ್ ಮೈಪು ದೆಪ್ಪರ ತಾರೆದ ಗಂಟೆಗೆಡು ಮಸ್ತ್ ಇನಿ ಪೂ ಆತನ ಗೈಸ್ ಇಲ್ಲಿ ಇತ್ತು ಶೋಕ ಆತನಂದು ಇಂಚಿನೆಟ್ಟು ಕೂಡ ಕೊನತ್ತು ನರ್ತಿರು ಮಾಮಿ ಆ ಕಲ್ಲರ್ ತೋಡು ಪೂ ಆತು ಜೈಟ್ ಅಲ್ಲಿ ಪೂ ಉಂಡು ಒಂದು ಮಸ್ತ್ ಪೂ ಆತುಂಡು ನಾನು ಕಷಿ ಮಲ್ದಜ್ಜಿ ಗಿಡ ಮತ್ತೆ ಬರ್ಸ ಕಡಿಮೆ ಆಡಂದು ಕಟ್ ಮಲ್ದಜ್ಜಿ ಬರ್ಸ ವನ್ನ ಕಟ್ ಮಲ್ತಂಡ ಕುರಿಗಿನ ಚಾನ್ಸ್ ಇಪ್ಪುಂಡು ಬೊಕ್ಕ ಲತ್ತು ಗಿಡ ನಮ್ಮ ಕೊನತ್ ನಂಡ ಜುವಲ ಬತ್ಕುಜವು ಲತ್ತು ಗಿಡ ನಡೋಡುಂದು ಇಜ್ಜ ಬತ್ಕುಜಿ ಉಳ್ಳದ ಗಿಡ ಮಾತ್ರ ಲಾಯ್ಕ ಬೇಗ ಚಿಗುರುಂಡು ಬತ್ಕೊಂಡು ಬಲೆ ಗೈಸ್ ಮೈಪು ದೆಪ್ಪುಗ ಮೈಪು ಪೂರ ರೆಡಿ ಮಲ್ತಿತ್ತೆ ಕತ್ತಿ ಬೊಕ್ಕ ಪಜ್ಜಿ ಮಡಲ ಅವಳು ಸೂಪರ್ ಅಪ್ಪುಂಡು ನುಂಗೆಲ್ ಮಡಲ್ದಂಡ ನೀಡು ಪಾರ್ದು ಒಂಜಿ ದಿನ ದೀದು ಐದೊಕ್ಕ ಮೈಪು ದೆಪ್ಪುಡು ದಾಲ ಆಪುಜಿ ಶೋಕ ಆಪುಂಡು ಬಲೆ ಪೋಯ್ ಗೈಸ್ ಮೈಪು ಎಂಚೆ ದೆಪ್ಪುನು ತೂಕ ಗೈಸ್ ಈಗ ಮೈಪು ದೆಪ್ಪುಂಡ ಮಸ್ತ್ ಇಷ್ಟ ಅಂಚ ಇಂಕ್ಲ ಅಂಗಡಿ ಕೊನಪುಜ ಇಲ್ಲಡೆ ಬೂರ್ನಿ ತಾರೆದ ಅಂಚ ಮರಿಯಾಳು ಪಜ್ಜಿ ಪೂರ ಬೂರ್ನಿನು ವೇಸ್ಟ್ ಮಲ್ಪರ ಇಚ್ಚಿ ಕೊನತ್ತದ ಮೈಪು ದೆತ್ತದ ರೆಡಿ ಮಲ್ತಿಪ್ಪ ಎಂಚ ಬತ್ತು ಇತ್ತನ್ನ ಒಂಜಿ ಕತ್ತಿಲ ಶೋಕದವಳು ಇದು ಶೋಕ ಅಂಬಲೆ ಮೈಪು ನೆತ್ತ ದುಂಗು ಶಾಲೆ ಪೋನಾಗ ಜೋಕು ಕಿನಿಗಿನಿ ಇಪ್ಪು ಅಮ್ಮ ಎಂಗ್ಲ ಮಾಮಿ ಇತ್ತೇರು ಮಾಮಿ ಇತ್ತನ ವಾಚ್ ಪೂರ ಮಲ್ತು ಕೊರಿಂತಾರೆ ವಾಚಿ ಗಿರ್ಗಿಟ್ ಪಂತೇರು ಬೊಕ ಗುಲಾಬಿ ಪೂರ ಮಲ್ಪರೆ ಅಪ್ಪು ನೆಟ್ ಅರ ವೆರೈಟಿ ಕಂಗದ ಮೈಪುಲ ಹಾಕೊಂಡು ತಾರದ ಒಳಿಟ್ಟು ಮಲ್ಪರೆ ಹಾಕೊಂಡು ಮಂಡೆ ಖರ್ಚು ಮೈನ್ ಗೋಡ ಇನ್ನು ಮಂಡೆ ಖರ್ಚಿತ್ತು ಊಲ ಮಲ್ಪೊಯ್ ಸಾಧನೆ ಕತ್ತಿದ ಶೋಕದ ಬೋಟ್ ಎಲ್ಲ ಆಯ್ತು ರಪ್ಪ ದೆಪ್ಪರ ನಾನು ಗಂಜಪ್ಪದು ಬರ್ತೀನಿ ಜಿನ ಮೈಪು ದೆಪ್ಪರ ಹೋಗ್ತಿದ್ದೆ ಪೂರ ಓಲ್ಕೊಂಡು ಮಾಡ್ಬೇಕು ಅಂಗಡಿದ ಪೂರ ಕೊನಪ್ಪನ ಬಾರಿ ಕಡಿಮೆ ಮೈಪು ಅಂಗಡಿ ₹70 ಒಂಜಿ ಸೂಡಿಗೆ ಮೈಪುದ ಕಂಗದ ಮೈಪು ಮೈನ್ ಪರಪ್ಪು ಸೋಕಪ್ಪನ ಕಂಗದಲ್ಲ ಕಂಗದ ಮೈಪು ಮಲ್ತಂಡ ಕಂಗದ ಮೈಪು ಮಲ್ತೊಂದೆ ಬೋರ್ಡ್ಗೆ ಅಂತ ಪನ್ನ ನಿಕ್ಕಿದೆ ಗೊತ್ತು ಜಂಕೆ ಏನಂದ್ರೆ ಗೊತ್ತಿತ್ತು ಕಮೆಂಟ್ ತಿರುಪಲ್ಲಿ ಇರಂಡಲ್ಲ ಇಂದನ್ನ ಮಸ್ತ್ ಸಮಯ ಮುಟ್ಟ ಬರ್ತೀನಿ ತಾರೆದ ಕಂಗದನ ರಪ್ಪ ಒಂಜಿ 2 ವಾರನೇ ಅವು ಕುದ್ದಿ ಹಾಪು ಮೈಪು ಬೊಕ್ಕ ಅಡ್ಪರ್ಲ ಹಾಪು ಮುಂದನ್ನು ಕುದ್ದಿ ಅಂಡ ಜಾಲು ಅಡ್ಪರ್ ಲಾಯ್ಕ್ ಹಾಪುಂಡು ಬರ್ಸಾತ್ ನನ್ನ ರೈಸ್ ಫುಲ್ಲು ಮೋಡ ಹಾಕೊಂಡು ಕುಂಟು ಪೂರ ಕೊನತ್ತಂಗಲ ಅಜಕ್ಕಳ್ಳು ಪಾಡಿ ಪಿದೆ ಬಾಡ್ರೆಲ್ಲ ಪೋಡಿ ಹಾಕೊಂಡು ಅವರ ಅಜಕ್ಕಳ್ಳು ಕೊನತ್ತು ಪಾಂಡು ಇವರ ಪಿದೆ ಬಾಣ ಅವೇ ಬೇಲ್ ಹಾಪು ಗಿಲ್ಲಡಿತ್ತದ ಕುಂಟೆ ನುಂಗರೆಗೆ ಏನು ಮರಿಯೋದು ಶೋಕ್ ಮಲ್ತಿರ್ತೇನೆ ಕ್ಲೀನ್ ಚೂರ್ಲ ದೀಸ್ಲಿ ನಡ ಕ್ಲೀನ್ ಅದು ಪೋಂಡ ಅಡಪನಾಗ ಲಾಯ್ಕ್ ಹಾಪು ಚೂರ್ಲ ಕಜ್ಜ ಉಂಟು ಕ್ಲೀನ್ ಅದು ಇರ್ತಜಂಡ ಪೋಡಿ ಕಜ್ಜ ಹೋಗ್ತದೆ ಮೈಪು ಮಸ್ತ್ ಮಲ್ಲಿ ಪರ್ಲ ಬಲ್ಲಿ ಮೈಪು ಸೂಡಿ ಮಸ್ತ್ ಕಿನ್ನಿ ಪರ್ಲ ಅಲ್ಲಿ ಲಾಯ್ಕ್ ಹಾಪು ಇಂಚಿತ್ನ ಕುದ್ದಿತ್ನ ದಕ್ಕರ ಬಲ್ಲಿ ಬೇತೆ ಸೂಡಿಡೋಳು ಇತ್ತಂಡ ಮೈಪುಡು ಕುದ್ದಿ ಬೇತೆ ದೀದ್ ಸಪ್ರೇಟ್ ಒಂದು ಸೂಡಿ ಹಾಪನೆ ಜಾಲ ಆಡ್ಪರ ಹಾಕೊಂಡು ಕುದ್ದಿ ಮೈಪು ತಿಕ್ಕಂಡ ಮತ್ತೆ ಪೂರ ಬಾರಿ ಕಡಿಮೆ ರೈಸ್ ಮಾಡಿ ಎಲ್ಲ ಮೈಪು ಸುಡಿ ಮಲ್ಪುನ ಪೇಟೆದಂತ ಸುಲಭ ಆಗ್ತಾ ₹40 ರುಸಿ ಪತ್ತಾರ ಒಂದಂಡ
ಮಡಾಕಿರ ಜಂಬರಡು ಮೈಪ್ ಮಲ್ಪೊಡು ಐತಕ್ಕ ದಕ್ಕೊಡು ಬೇಲೆ ಹಾಕೊಂಡು ಮರಿಯಾಡಂಡ ಮುಂಗಾರ ಹಾಕೊಂಡು ಮುಂಗೊಂಡ ದಿಕ್ಕೆಲ್ದಿಯಾರ ಹಾಕೊಂಡು ಅಜ್ಜಿ ಮಡಲ್ ದಂಡ ವಾಯಿ ಕಾಪು ದೆಪ್ಪರಂಚ ನುಂಗೆಲ್ ಮಡಲ್ ದಂಡ ಕೈ ಬಚ್ಚು ರಪ್ಪ ಅದು ಕ್ಲೀನ್ ಆಗಿ ಹೋಗ್ಬಿಚ್ಚು ಮೈಪು ದೆಪ್ಪರ ಎಂದು ಕಟ್ಟಾತು ಒಂದು ಪೂರ ಬುಚ್ಚು ಫುಲ್ ಕಟ್ಟಾತು ಈಗಲ ಮಾಮಿ ಕ್ರೆಜ್ ಕೊನ ತಿದಿತ್ಯ ಕಾಂಡೆ ಮೀ ಜಾ ಫ್ರೀ ಪುನ ಮೈಪ್ ಮಲ್ಪುಗ ಮಾಡದು ಅದೇಗಳ ಬೇರೆ ಸುಸ್ತಾಪ್ನತೆ ಗೈಸ್ ದಾರೆಗ್ಲಂದು ಹೆಲ್ಪ್ ಮಾಡ್ತೀನಿ ಹಾಗೆ ಜೀವದ ಬೊಟ್ಟಿದೆ ಪೂರ ಮಾಡಲ್ ಕಲ್ಲ ಪಿಲಿಕೊಂಡು ಮಂತ್ ಮಾಡವಿ ವಿಡಿಯೋ ಸಪೋರ್ಟ್ ಮಾಡ್ಲ ಗೈಸ್ लाइक करली सब्सक्राइब मल्पना विळितारना वीडियो तुपना विळितारना प्लीज सब्सक्राइब मल्पिदु वीडियो तुल्ले गैस इदे वीडियो मल्पर प्रयत्न बरोदिल्ल बंड चूपिदे परला उंटि बर्सते मरियला गैस जोक्लेल्ल तंदुर्ते मरियल्ल पोप्नल्ल रगले navi tule ice cream tinkuno ninnoviya itla mango charitna khave nai bershikun